Hello friends, Annapurni ಕಿಚನ್ಗ್ ಪೂರಕ್ಲೆಗ್ಲ ಸ್ವಾಗತ. ತುಲೆ ಯಾನ್ ಇನಿ ಒಂಜಿ ಬ್ರೇಕ್ಫಾಸ್ಟ್ ಪನೊಂದುಲ್ಲೆ. ತುಂಬ ಸಿಂಪಲ್, ತುಂಬ ಟೇಸ್ಟಿ ಆದಿಪ್ಪುಂಡು. ಅಪ್ಪಂ, ಉನಿ ಅಪ್ಪಂ. ನಿಕ್ಲೆ ಉಂದು ಎಂಚ ಮಲ್ಪುನಂದ್ ಪನ್ಪೆ ತುಲೆ. ಖಂಡಿತ ಅವರ ಟ್ರೈ ಮಲ್ಪುಲೆ. ನಿಗುಲು ಇಂಚ ಖಂಡಿತ ಮಲ್ತಿಪ್ಪಾಯೆರ್. ಇಂಚಲ ಅವರ ಟ್ರೈ ಮಲ್ಪುಲೆ. ಬೊಕ ಎಂಚ ಆತನಂದ್ ಪನ್ಲೆ. ತೂನನೆ ಖುಷಿ ಆಪುಂಡು ತಿನ್ಕಂದ್. ಖಂಡಿತ ಅವರ ಟ್ರೈ ಮಲ್ಪುಲೆ. ನಿಕ್ಕೆ ದಾದಗೆ ತೊಂದೆ ಪನ್ಪೆ. ತುಲೆ ಮುಲ್ಪನ್ ಅರ್ಧ ಕೆಜಿ ರೈಸ್ ಅರಿಗೆ ತೊಂದೆ ಲುಂಬುದು ದೀತೆ. ಅವಿನೊಂಜಿ 2 ಗಂಟೆ ದುಂಬು ಬೊದುಲ್ರೆ ಪಾಡ್ದಿತ್ತೆ. ಇತ್ತೆ ತುಲೆ ತಾರೈ ಅವಿನ ಕ್ರೇಟ್ ಮಲ್ತ ದಿವೊಂದೆ. ಪರ್ಂದ್ ನಾಲ್ದೆ ತೊಂದೆ. ಚೂರು ತುಪ್ಪ ನಮ್ಮ ಇಲ್ಲಲ್ಲಿ ಮಲ್ತನ. ಯಾನ್ ಎಂಚ ಮಲ್ಪುನ ನಿಕ್ಲೆ ಪಂತೆ ಆಲ್ರೆಡಿ. ಬೊಕ ಉಂದು ಬೆಲ್ಲ ಚೀಪೆ ನಿಂಗ್ಲೆ ಏತ್ ಬೋಡು ಆತ್ ಬೆಲ್ಲ. ಇತ್ತೆ ನಮದೇನು ಮಿಕ್ಸಿ ಜಾರ್ಗ್ ಪಾಡ್ದು ಕಡೆಕ್ಕ ಪೂರವೆಲ್ಲ. ಇತ್ತೆ ತುಲೆ ಒಂಜಿ ಮಿಕ್ಸಿ ಜಾರ್ಗ್ ಒಂತೆಂತನೆ ಪಾಡ್ದು ಕಡೆಕ್ಕ. ಒಂತೆ ಅರಿ ಪಾಡಿಯ ಬೊಕ್ಕ ಕುಡ ರೆಡ್ ಪರ್ಂದ್ ಪಾಡ್ದು ಕಡೆಪೆ. ಪರ್ಂದಲ ಉಪ್ಪುಲ. ಇತ್ತೆ ಚೂರು ಉಪ್ಪು ಪಾಡುವೆ ಫಸ್ಟ್. ಒಂಜಿ ಅರ್ಧ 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 ಸ್ಪೂನ್ ಯಾವು ಚೀಪೆಗೆ ಒಂತೆ ಕಮ್ಮಿ ಉಪ್ಪು. ಬೊಕ್ಕ ನೆಟುತುಲೆ 4 ಪರ್ಂದ್ ರೆಡ್ ಪರ್ಂದ್ ಇತ್ತೆ ಪಾಡುವೆ. ನಿಕುಲು ಬೋಡಂಡ ಒಂತೆ ಜಾಸ್ತಿನೇ ಪರ್ಂದ್ ಪಾಡೊಲಿ ಶೋಕ್ ಆಪುಂಡು. ಯಾಮುಲು 4 ಪರ್ಂದ್ ಯೂಸ್ ಮಲ್ದೆ ಅರ್ಧ ಕೆ ಜಿಗ್. ನೆಕ್ ಜಾಸ್ತಿ ಪರ್ಂದನೆಲ್ಲ ಪರ್ಂದ್ ಆಪುಂಡು, ಒವು ಪರ್ಂದಲ ಆಪುಂಡು. ರಡ್ಡ್ ಹೆಚ್ಚಲ ಪಾಡೊಲಿ ಪರ್ಂದ್. ಇತ್ತೆ ಒಂದೆಂತುಲೆ ಕಡೆ ಓಡು ನಮ ಸಣ್ಣ ಕಡೆದ ಕೊಣಕ. ಇತ್ತೆ ಕಡೆದು ಪತ್ತರ್ಪಂದೇನ ತುಲೆ ಕಡೆದು ಪತ್ತತ್ತೆ. ಇತ್ತೆ ಏನಂದೆ ತೋಪುಗು ಪಾಡ್ವೆ. ತುಲೆ ಯಾನ್ ಕಡೆನಗ ಐಟ್ ಪರ್ಂದ್ ಅಂಚನೆ ಒರಿಂಡು ಅವು ಸಣ್ಣ ಆತಜಿ. ಇತ್ತೆ ಯಾನ್ ಅವಿನ ಪಿರದೆತ್ತು ಕುಡೋರ ಕಡೆ ಒರಂಡು ಐಕ್ ಪಾಡ್ವೆ. ಪರ್ಂದ್ ಸಣ್ಣ ಆವೊಡು ಅವಿನ ಪಿರ ನೆಕ್ ಪಾಡ್ಯ ತುಲೆ. ಕುಡ ಕಡೆ ಒಡವಿನ ಕುಡೋರ ಕಡೆ ಒರಂಡು ಅವೇನು ಪಾಡ್ವೆ ಐಕೆ. ಇತ್ತೆ ತುಲೆ ಕುಡ ರಡ್ಡ್ ಪರ್ಂದುಂಡು ಅವೆಲ್ಲ ನೆಕ್ಕೆ ಪಾಡ್ವೆ ಚೋಲ್ದೆತ್ತು. ಇತ್ತೆ ಕಡೆ ಇಡೀ ಪಾಡೆ ಅಂಚ ಸಣ್ಣ ಆತಿತ್ತೆ ಕಟ್ ಕಟ್ ಮಲ್ತ್ ಪಾಡ್ವೆ. ಅಪಗ ಚೂರು ಬೇಗ ಸಣ್ಣ ಆಪುಂಡು. ಬೊಕ ಫ್ರೆಂಡ್ಸ್ ನಿಕುಲು ಬೋಡಂಡ ರಡ್ಡ್ ಪರ್ಂದ್ ಹೆಚ್ಚಲ ಪಾಡೊಲಿ ಶೋಕ್ ಆಪುಂಡು. ತುಲೆ ಇಂಚ ಕಟ್ ಮಲ್ತ್ ಪಾಡ್ದು ಇತ್ತೆ ಕುಡ ಅಂಚನೆ ಒಂಜಿ ಪೀಸ್ ಏಲಕ್ಕಿ ಪಾಡ್ವೆ. ಯಾನ್ ಚೂರೇ ಚೂರು ಏಲಕ್ಕಿ ದೆತ್ತುಂಡು ನಿಕುಲು ಪಂಡ ಒಂಜಿ ರಡ್ಡ್ ಪಾಡ್ಲೆ. ನಿಕ್ಲೆ ಏಲಕ್ಕಿ ಫ್ಲೇವರ್ ಇಷ್ಟ ಇತ್ತಂಡ ಚೂರು ಜಾಸ್ತಿ ಪಾಡ್ಲೆ. ಎಂಕ್ ಒಂಜಿ ಆತ್ ಇಷ್ಟ ಅತ್ತ್ ಅಂಚ ಚೂರು ಪಾಡ್ನಿ. ತುಲೆ ಇತ್ತೆ ಒರಿದಿನ ಅರಿಲ ಅಂಚನೆ ಪಾಡ್ದು ಉಪ್ಪು ಪಾಡ್ದು ಕಡೆದು ಕೊಣಪೆ. ಸೇಮ್ ಎಕಡೆ ಕಡೆ ಲೆಕ್ಕನೆ ಕಡೆದು ಕೊಣಕ ನಮ ಉಂದೆನ್. ಅವೇ ತೋಪುಗು ಕುಡೋರ ಕಡೆದು ಕೊಣ್ತಿನವೆಲ್ಲ ಪಾಡ್ವೆ. ತುಲೆ ಇತ್ತೆ ನಿಮ್ಮನೆಕ್ ಬೆಲ್ಲ ಪೂರ ಪಾಡ್ನೆ ಎಂಚ ಅಂದ್ ಪನ್ಪೆ. ಇತ್ತೆನೆ ಪೂರ ನಮ ಮಿಕ್ಸ್ ಮಲ್ತ್ ದೀವೊಡು. ಇತ್ತೆ ಯಾನ್ ಒಂತೆ ಬೆಲ್ಲ ದೆತ್ತೊಂದೆ. ನಿಕುಲು ಜಾಸ್ತಿ ಪರ್ಂದ್ ಪಂಡ ಜಾಸ್ತಿ ಬೆಲ್ಲ ಪಾಡೊಡ್ಚಿ ಚೀಪೆ ಆಪುಂಡು. ಪರ್ಂದ್ಲ ಚೀಪೆ ಇಪ್ಪುಂಡು ಐಕ್ ಪನ್ನಿ ಬೊಕ್ಕ ತೂದು ಪಾಡ್ಲೆ ಬೆಲ್ಲ. ಯಾನ್ ಮೂಲು ಒಂತೆ ಬೆಲ್ಲ ದೆತ್ತೊಂದೆ. ಯಾನ್ ಮಾತ್ರ 4 ಪರ್ಂದ್ ದೆತ್ತೊಂದೆ. ಚೂರೇ ಚೂರು ನೀರು ಪಾಡ್ಲೆ ಆ ಬೆಲ್ಲಗ್. ಉಂದೆನ್ ಚೂರು ನಮ ಕೊದ್ದೆ ಅದ್ ಕುಂದವೊಡು. ಅವು ಬೆಲ್ಲ ಕರಪವೊಡು ಬೆಚ್ಚ ಮಲ್ತುದು. ಚೂರೇ ನೀರು ಪಾಡ್ದು ಉಂದು ಮಲ್ಪುಲೆ ಗ್ಯಾಸ್ ದೀಯ ತುಲೆ ಕೊದ್ಯರೆ ಸ್ಟಾರ್ಟ್ ಆಂಡ್. ಒಂತೆ ಫುಲ್ ಕಲಡೊಡು ಆತೆ ಉಂದು ಪಂಡ ಬೆಲ್ಲ ಕರವೊಡು. ಕರಯಿ ಬೊಕ್ಕ ನಮ ಗ್ಯಾಸ್ ಪಾಕ ಮಲ್ಪರೆ ದಾಲ ಇಜ್ಜಿ. ಉಂದು ಕರಂಡ್ ಆಂಡ್ ಬೆಲ್ಲ. ಉಂದು ಕಲಡಡ್ ಕಲಡಂಡ ಯಾವಪ್ಪ ನಿಕುಲು ಗ್ಯಾಸ್ ಬಂದ್ ಮಲ್ಪುಲೆ. ತುಲೆ ನೆಟ್ ಒಂಜಿ ತಾರೈದ ಪೀಸ್ ತೋಜುಂಡು. ಅವು ಮಲ್ಪುನ ಬೂರ್ನಿಪ್ಪಡ್ ಮಲ್ಲೆಜ್ಜಿ. ಇತ್ತೆ ನಮ ಕರಿಪೆರೆ ಉಂಡು ಉಂದೆನ್. ಉಂದು ಇತ್ತೆ ಒಂಜಿ ಸೈಡ್ ದೀಕ ನಮ ಬೆಚ್ಚ ಉಂಡು ಬೆಚ್ಚ ಬೆಚ್ಚ ಪಾಡ್ನ ಬೊರ್ಚಿ ಆತ್ನೆಟ ಕುಡ ಒಂಜಿ ನಮ ರೆಡಿ ಮಲ್ಪುಗ. ಒಂಜಿ ನಮ ಒಗ್ಗರಣೆದ ನೆಕ್ಯಾನ್ ಒಂಜಿ 3 ಸ್ಪೂನ್ ದಾತ್ ನೆಯ್ಯಿ ದೆತ್ತೊಂದೆ. 3 ರ್ದ್ 4 ಸ್ಪೂನ್ ದಾತ್ ಬೋಡು ನೆಯ್ಯಿ ಐಕ್ ಪಾಡ್ದ್ ಇತ್ತೆ ನೆಕ್ಕ್ ನಮ ಉಂದು ಪಂಡ್ಗ ತಾರೈ ತಾರೈನ್ ನಮ ಗ್ರೇಟ್ ಮಲ್ತ್ ದೀವೊಂದು ತೂಲೆ ಸಣ್ಣ ನಿಕುಲು ಬೋಡ ಕಟ್ ಮಲ್ತ್ಲ ಪಾಡೊಲಿ ಗ್ರೇಟ್ ಮಲ್ತ್ಲ ಪಾಡೊಲಿ ನಿಕ್ಲೆ ಎಂಚ ಆಪುಂಡು ಅಂಚ. ಉಂದೆನ್ ಚೂರು ನಮ ನೆಯ್ಟ್ ಪೊತ್ತುದು ಬೊಕ್ಕ ಬಂದಗ ಪಾಡೊಡು. ಉಂದೆನ್ ನೆಯ್ಟ್ ಪೊತ್ಪೊಡು ಇತ್ತೆ ಫಸ್ಟ್. ನೆಯ್ಟ್ ಪೊತ್ತುದು ಕೊನಪೆ. ತೂಲೆ ನೆಯ್ಟ್ ಶೋಕು ಉಂದು ಮಲ್ತ್ ಪೊತ್ತೊಂದುಂಡು ಪಂಡ ಬೇಯೊಂದುಂಡು ನೆಯ್ಟ್. ಇಂಚನೆ ನೆಯ್ಟ್ ಬೇಯ್ತುಂಡು ತೂಲೆ ಒಂಚೂರು ಬ್ರೌನ್ ಆವೊಂದು ಬತ್ತುಂಡು ತಾರಾಯಿ. ಇತ್ತೆ ನಮ ಉಂದೆನ್ ಕಡೆದೀತಿನ ಬಂದಗ್ ಪಾಡ್ಗ. ಉಂದು ಪಾಡ್ ಮಲ್ಲೆಜಿ ಬೆಚ್ಚ ಬೆಚ್ಚನೆ ಪಾಡ್ಲೆ ದಾಲ ತೊಂದರೆ ಇಜ್ಜಿ. ತೂಲೆ ಉಂದು ತಾರಾಯಿನ್ ಐಕೆ ಪಾಡ್ಗ. ಇತ್ತೆ ನೆಕ್ಸ್ಟ್ ನಮ ಉಪ್ಪು ಆಲ್ರೆಡಿ ಪಾಡ್ದ ಉಂದು ಆಂಡ್ ತಾರಾಯಿದೆಲ್ಲ ನೆಯಿ ಪಾಡ್ಯ. ಇತ್ತೆ ನಮ ಬೆಲ್ಲ ಬೆಲ್ಲನ್ ನಮ ಕರತ್ ದೀತ ಬೆಚ್ಚಾಡ್ ಕರತ್ ದೀತ. ಅವು ಕರತ್ತಿತ್ತಿನ ಬೆಚ್ಚ ಬೆಲ್ಲನ್ ನಮ ಒಂಜಿ ಅರಿಪ್ಪೆಡ್ ಅರ್ತುದು ಪಾಡ್ಗ ದಾಯೆ ಪಂಡ ಐಟ್ ಕಜವು ಪೂರ ಇತ್ತುಂಡ ಅಂದ್ ತೂಲೆ ಇಂಚ ಅರ್ತುದು ಪಾಂಡಾಂಡ್. ಇತ್ತೆ ಉಂದೆನ್ ನಮ ಶೋಕ್ ಮಿಕ್ಸ್ ಮಲ್ತುದು ಇನಿ ಒಂಜಿ ಎನ್ಮ ಗಂಟೆ ಬುಡುಡು ರಾತ್ರೆ ಕಡೆದಿಂಡ ಬೊಲ್ಪುಗು ಮಲ್ಪೊಲಿ ಬೊಲ್ಪು ಕಡೆದಿಂಡ ಬಯ್ಯಗ್ ಮಲ್ಪೊಲಿ ಅಂಚ ತೂಲೆ ಉಂದೆನ್ ಮಿಕ್ಸ್ ಮಲ್ಪುಲೆ ಕ್ಲೀನ್ ಆದ್ ತೂಲೆ ಶೋಕ್ ಮಿಕ್ಸ್ ಆಂಡ ದಪ್ಪ ಈತೇ ದಪ್ಪ ಇಪ್ಪೊಡು ಬಂದ ಜಾಸ್ತಿ ನೀರು ಮಲ್ಪರೆ ಅಂತೂ ಪೋಡ್ಚಿ ಈತೇ ದಪ್ಪ ಇಪ್ಪಡ್ ನೀರು ಮಲ್ಪರೆ ಪೋಡ್ಚಿ. ಬೊಕೊಂಜಿ ಫ್ರೆಂಡ್ಸ್ ಉಂದು ಉರ್ಗುದು ಬಾರಿ ಬರ್ಪುಜಿ ನಿಕ್ ನಮ ದಾಲ ಉರ್ದು ದಾಲ ಪಾಡುಜಿ ಅಂಚಾದ್ ಉರ್ಗುಂಡು ಆಂಡ ಆತ್ ಫುಲ್ಲು ಉರ್ಗುದು ಬರ್ಪುಜಿ. ಬೊಕ ಉಂದು ಅಪ್ಪ ಒಂತೆ ಬಾರಿ ಮೆದುಲ ಇಪ್ಪುಜಿ ಗಟ್ಟಿ ಇಪ್ಪುಂಡು. ಐಕೆ ಉಂದೆಕ್ ನಮ ದಾಲ ಪಾಡ್ಜ ಪರ್ಂದ್ ಮಾತ್ರ ನಿಕುಲು ಪಂಡ ಪರ್ಂದ್ ಚೂರು ಜಾಸ್ತಿ ಪಾಡೊಲಿ ಶೋಕು ಬರು ಒಂತೆ ಸಾಫ್ಟ್ ಬರು. ಬೊಕ ತೂಲೆ ನನೊಂಜಿ ಪನ್ಪೆ ಬೋಡಾಂಡಲ ಇತ್ತೆ ತೂಲೆ ನಮ ರಾತ್ರೆ ದೀತ ಎಂಚ ಆತುಂಡು ತೂಲೆ ಶೋಕು ಒಂತೆ ಉರ್ಗುದುಂಡು. ಇತ್ತೆ ನಮ ಶೋಕು ಮಿಕ್ಸ್ ಮಲ್ತುದು ಇತ್ತೆ ನಿಕುಲು ಬೋಡಾಂಡ ನಿಕ್ಲೆ ನನ ಎಂಕ್ಲೆ ಉಂದು ಅಪ್ಪ ಸಾಫ್ಟ್ ಬರೊಡುಂದಾಂಡ ನಿಕುಲು ಚೂರೇ ಚೂರು ಸೋಡಾ ಪುಡಿ ಪಾಡ್ಲೆ ಇತ್ತೆ ಇತ್ತೆ ಸೋಡಾ ಪುಡಿ ಪಾಡ್ದ್ ಮಿಕ್ಸ್ ಮಲ್ಪುಲೆ. ಬೊಡ್ಚಿಂಡ ಬೊಡ್ಚಿ ಉಂದು ಎಂಕ್ ಇಂಚನೆ ಶೋಕು ಉಂದು ಉನಿ ಅಪ್ಪಂ ಪಂಡ ಒಂತೆ ಗಟ್ಟಿ ಗಟ್ಟಿಯೇ ಇತ್ತುಂಡನೆ ಟೇಸ್ಟ್ ತೂಲೆ. ಇತ್ತೆ ಅಪ್ಪದ ಕವಲಿ ಬೆಚ್ಚ ಆವರೆ ಐಕ್ ಯಾನ್ ಫುಲ್ಲ್ ಎಣ್ಣೆ ಮೈತುದು ಉಂದು ಫುಲ್ಲ್ ಎಣ್ಣೆಡ್ ಕಾಯ್ಪೊಡು ನೆನಪುದೆಲೆ ಉಂದು ಫುಲ್ಲ್ ಎಣ್ಣೆಡ್ ಕಾಯ್ಪೊಡು. ಇತ್ತೆ ಯಾನ್ ನೆಕ್ಕ್ ಚುಚೂರು ತುಪ್ಪ ಪಾಡ್ಯೆ. ನಿಕ್ಲೆಡ ತುಪ್ಪ ಜಾಸ್ತಿ ಇತ್ತುಂಡ ತುಪ್ಪಡೆ ಕಾಯ್ಪೊಲೆ ನಿಕುಲು. ಯಾನ್ ಒಂತೆ ಎಣ್ಣೆ ಪಾಡ್ದ್ ಬೊಕ್ಕ ತುಪ್ಪ ಪಾಡ್ಯೆ. ಯಾನ್ ತಾರೆದ ಎಣ್ಣೆ ದೆತ್ತೊಂದಿನಿ ಫ್ರೆಂಡ್ಸ್ ಯಾನ್ ಕುಡೊರ ಪನೊಂದುಲ್ಲೆ ಮೂಲು ತಾರೆದ ಎಣ್ಣೆ. ಇತ್ತೆ ಬೆಚ್ಚ ಆಂಡ್ ಉಂದು ನೆಕ್ಕ್ ಇತ್ತೆ ನಮ ಅಪ್ಪದ ಬಂದನ್ ಪಾಡ್ಗ. ತೂಲೆ ಇಂಚ ಎಣ್ಣೆಡ್ ಮಿತ್ತ್ ಬರೊಡು ಅವು. ಐಕೆ ಪನ್ನಿ ಎಣ್ಣೆ ಫುಲ್ಲ್ ಪಾಡೊಡು ಗುಳಿಕ್. ಈತ್ ಎಣ್ಣೆಡ್ ಇಂಚ ಕಾಯ್ಪೊಡು. ನಿಕ್ಕೆನ್ ತುಪ್ಪಲ ಪಾಡ್ದೆ ತಾರೆದ ಎಣ್ಣೆ ಪಾಡ್ದೆ ಇತ್ತೆ ಮುಚ್ಚಳ ಮುಚ್ಚಿದ್ ನಮ ಕಾಯೆರೆ ಬುಡ್ಕ ತೂಲೆ ಇತ್ತೆ ಕಾಯಿಂಡ್ ತೂಲೆ ಶೋಕು ಬ್ರೌನ್ ಕಲರ್ ಬತ್ತ್ಂಡ್ ಇಂಚನೆ ಕಲರ್ ಬರೊಡು. ಅವು ಎಣ್ಣೆ ಇಪ್ಪರೆ ಪೋದು ನಮಕ್ ರಪ್ಪ ಮಗ್ಪರೆ ಆಪುಜಿ ನಿಕಡ ಸ್ಟಿಕ್ ಇತ್ತ್ಂಡ ಆಪುಂಡು ಮಗ್ಪುನೆ ಯಾನ್ ನೆಟ್ಟ್ ಫೋರ್ಕ್ ನೈಫ್ ದೆತ್ತೊಂದು ಅಂಚಾದ್ ಅವು ಜಾರುಂಡು. ತೂಲೆ ಇತ್ತೆ ಪೂರ ಯಾನ್ ಫೋಲ್ಡ್ ಟರ್ನ್ ಮಲ್ತ್ದ್ ಕಾಯೆರೆ ದೀಯೆ ಕುಡ ಒಂಚೂರು ಮುಚ್ಚಿ ದೀಕ. ಇತ್ತೆ ಆಂಡ ತೂಲೆ ತೂಲೆ ಏತ್ ಶೋಕು ಕಲರ್ ಬೈದ್ಂಡ್. ಇತ್ತೆ ನಮ ಉಂದೆನ್ ಎಣ್ಣೆನ್ ಉಂದು ಮಲ್ತ್ದ್ ದೆಪ್ಪುಗ ಐಟ್ ಎಣ್ಣೆ ಅಂಶ ಇಪ್ಪುಂಡು ಅವೆನ್ ನಮ ಚೂರು ಅರ್ತುದು ಇಂಚ ದೆಪ್ಪೊಡು. ತೂಲೆ ಫ್ರೆಂಡ್ಸ್ ಉಂದು ಯಾನ್ ಕುಡೊರ ಪನೊಂದುಲ್ಲೆ ಉಂದು ಮಸ್ತ್ ಸಾಫ್ಟ್ ಬರ್ಪುಜಿ. ನಿಕುಲು ಬೋಡಾಂಡ ಚೂರು ಸೋಡಾ ಪುಡಿ ಪಾಡ್ಲೆ. ಉಂದು ಉನಿ ಅಪ್ಪಂ ಪಂಡ ಒಂತೆ ಗಟ್ಟಿಯೇ ಇಪ್ಪುಂಡು ನಿಕ್ಲೆಗ್ ಗೊತ್ತುಂಡು. ತೂಲೆ ಇತ್ತೆ ನೆಕ್ಕ್ ಕುಡ ಅಂಚನೆ ಕಾಯೆರೆ ಪಾಡ್ವೆ. ಒಂಜಿ ವೇಳೆ ಎಣ್ಣೆ ಕಮ್ಮಿ ಆಂಡ ನಿಕ್ಲ ಕುಡೊಂತೆ ಎಣ್ಣೆ ಪಾಡ್ಲೆ. ಎನ್ನಟ್ ಎಣ್ಣೆ ಉಂಡು ಯಾನ್ ಕುಡ ಪಾಡ್ಜಿ ನೆಟ್ಟೆ ಉಂಡು ಪೂರ ಪಿದಯಿ ಚೆಲ್ಲೊಂದುಂಡು. ಐಕ್ ಯಾನ್ ಕುಡ ಪಾಡ್ಜಿ ಅಂಚನೆ ನಮ ಮುಚ್ಚಳ ಮುಚ್ಚಿದ್ ಕುಡ ಬೇಯೆರೆ ದಿಕ್ಕ ಕಾಯೆರೆ ಬುಡ್ಕ. ಕಾಯ್ದಾಯಿ ಬೊಕ ಕುಡ ಅಂಚನೆ ಟರ್ನ್ ಮಲ್ಪುಗ ಅಂಚ ಒಂಜಿ ರಡ್ಡ್ ಮೂಜಿ ಸಲ ನಿಕ್ಲೆ ತೋಜವೆ ಎಂಚಂದ್ ತೂಲೆ ಕಾಯಿಂಡ್ ಟರ್ನ್ ಮಲ್ಪೊಡು. ಒಂಜಿ ವೇಳೆ ನಿಕ್ಲೆ ಎಣ್ಣೆ ಕಮ್ಮಿ ಆಂಡ ಮಿಡ್ಲೆಡ್ ಚೂರು ಪಾಡೊನ್ಲೆ. ತೂಲೆ ಏಶ್ ಕಲರ್ ಬತ್ತ್ಂಡ್. ಸ್ಮೆಲ್ ಲ ಎಡ್ಡೆ ಬರ್ಪುಂಡು ಯಾನ್ ನೆಯ್ಯಿಲ ಪಾಡ್ದೆ. ನೆಯ್ಟೆ ಕಾಯ್ತನ ಬೊಕ್ಕಲ ಸ್ಮೆಲ್ ಎಡ್ಡೆ ಬರು, ಟೇಸ್ಟ್ ಎಡ್ಡೆ ಬರು. ನೆಯ್ ಮಸ್ತ್ ಬೋಡಾಪುಂಡು ಐಕೆ ಯಾನ್ ಎಣ್ಣೆ ಯೂಸ್ ಮಲ್ತುನ ನೆಟೆ. ಇತ್ತೆ ತೂಲೆ ಉಂದೆನ್ ನಮ ದೆಪ್ಪುಗ ಕಾಯಿಂಡ್ ಇಂಚನೆ ಪೂರ ಕಾಯ್ತೊನ್ಗ ನಮ. ತಿನಿಯೆರೆ ತುಂಬ ಟೇಸ್ಟ್ ಆಪುಂಡು ನೆಟ್ ಪರ್ಂದ್ ಬೊಕ ಏಲಕ್ಕಿ ತಾರೈ ಪೂರ ಉಂಡು ಮಿಡ್ಲ್ ಮಿಡ್ಲ್ ತಾರೈ ತಿಕ್ಕುಂಡು ನಮಕ್ ತಿನಿಯೆರೆ ಅಂಚ. ತೂಲೆ ಇತ್ತೆ ಕುಡೊರ ನಿಕ್ಲೆಗ್ ಅಂಚನೆ ಪಾಡ್ದ್ ತೋಜವೆ. ಇಂಚನೆ ಪೂರ ಅಪ್ಪನ್ಲ ನಮ ಕಾಯ್ಪುಗ. ಎನ್ನ ಒಂಜಿ ಸೈಡ್ ಅವು ಎಣ್ಣೆ ಒಂದುದುಂಡು ಅವೆನ್ ಯಾನ್ ತಿರ್ಗದ್ ಇಂಚಿ ಪಾಡೆ ಇತ್ತೆ ನಮ್ಮ ಅಪ್ಪ ಎಂಚಾತುಂಡು ತೂಲೆ ತುಂಬ ತೂನಗನೆ ಖುಷಿ ಆಪುಂಡು ತಿನ್ಕಂದ್ ಆಪುಂಡು. ಖಂಡಿತ ಅವರ ಟ್ರೈ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದಿನಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಮಲ್ತಿನಗಲೆ ತುಂಬ ತುಂಬ thanks. ಬೊಕ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಬೊಕ ತೂಲೆ ನಿಕ್ಲೆ ನೋಟಿಫಿಕೇಶನ್ ಎನ್ನ ಬರೊಡಂಡ ಮುಲ್ಪ ಒಂಜಿ ಬೆಲ್ ಐಕಾನ್ ಇಪ್ಪುಂಡು ಅವೆನ್ ಕ್ಲಿಕ್ ಮಲ್ತುನ ಯಾನ್ ದಾದ ರೆಸಿಪಿ ಮಲ್ತುನ ನಿಕ್ಲೆಗ್ ಗೊತ್ತಾಪುಂಡು, ನೋಟಿಫಿಕೇಶನ್ ಬರ್ಪುಂಡು. ತುಂಬ ತುಂಬ thanks, ಖಂಡಿತ ಅವರ ಟ್ರೈ ಮಲ್ಪುಲೆ.